ಹಾಯ್ ಮಾತಾಡಿಲ್ಲ ವೆಲ್ಕಮ್ ದ ಚಾನಲ್ ಮಾತಿರಲ್ಲ ಎಂಚಲ್ಲ ಮಾತಿರ ಸೌಖ್ಯ ಅಂದಿನ್ವೆ ಸುಮಾರು ದಿನ ಧ್ಯಾನ ವೀಡಿಯೋ ಮಲ್ಪಂದೆ ಒಂತೆ ವೀಡಿಯೋ ಪೂರ ಮಲ್ಪರೆ ಆಯ್ತು ಅಂಚಾದು ವೀಡಿಯೋ ಮಲ್ಪರೆ ಪಾಡ್ರೆ ಆತುಜಿ ವೀಡಿಯೋ ಪಾಡ್ರೆಲ್ಲ ಆತುಜಿ ಧ್ಯಾನ ಕಾಂಡೆ ದೀಪ ಹೊಡೊಂದಿಲ್ಲ ದೇವಿಯರಿಗೆ ಅಂಚನೆ ಜೋಕ್ಲೆ ಶಾಲೆ ಸ್ಟಾರ್ಟ್ ಆತು ಇಂಚಲ್ಲಿ ಬುಕ್ಕು ಕೊಡ್ತೀರಿ ಬೈಂಡ್ ಪೂರ ಪಾಡ್ರೆ ಉಂಡು ಅದಲ್ಲಿ ಸುಮಾರು ಬೇಲೆ ಪೂರ ಉಂಡು ಅಂಚದು ಕೆಲವು ಪೂರ ವೀಡಿಯೋ ಪೂರ ಮಲ್ಪರೆ ಒಂದಿಚ್ಚಿ ಜಾದುಪ್ಪುನಾಗ ಒಂತೆ ಬ್ಯುಸಿ ಅಂದೇ ಪನೋಲಿ ಇತ್ತೆ ಶಾಲೆಗೆ ನನ್ನ ಪಿದಾಡ್ನ ಒಂಜಿ ನನ್ನ ಉಂಡು ನನ್ನ ಚಾಕ್ ತಿಂಡಿ ಮಲ್ಪರೆ ಉಂಡು ಇತ್ತೆ ನನ್ನ ಅಂಚಾದು ಅವೆಡ್ದಕ್ಕ ಅಂಬಲ್ಪಾಡಿ ದೇವಸ್ಥಾನಗೂ ಎಂಕ್ಲೆ ಪೋರೆಂಡು ಇತ್ತೆ ಪೂರ ಹೊರದ ಪೂರ ಬೇಲೆ ಪೂರ ಆದವಕ್ಕ ಅಂಬಲ್ಪಾಡಿ ದೇವಸ್ಥಾನಕ್ಕೆ ಪೋರೆ ಪಿದಾರ್ದ ಎಂಕುಲು ಅಂಚೆನೆ ಅಂಬಲ್ಪಾಡಿ ದೇವಸ್ಥಾನ ಪೋದು ಬತ್ತದಾತು ಪೋನಾಗನೆ ಒಂಜಿ ಮೀನು ಕನಕ ಒಂದು ಮೀನ ಮಾರ್ಕೆಟ್ ದಂಚಿ ಪೋಕಂದು ಪ್ಲ್ಯಾನ್ ಪಾಡೊಂದುಲ್ಲ ಎಲ್ಲಾರು ಪೂರ ಮೀನೇಜಿ ಮಲ್ಪೆದ ಪೂರ ಬಂದಾತು ನಂಚಾದು ತೂಕ ಏನಾಪುಂಡು ತೂಕ ಪೋಯಿನ ಮತ್ತೆ ಬೊಕ್ಕ ಯಾನು ಪಂಡ ಯಾನು ಕೋಲದ ವೀಡಿಯೋ ಪಾಡ್ವೆ ಬೊಕ್ಕ ಅಂಚಿನ ದೇವಸ್ಥಾನ ಒಂದು ಮೆಗ್ಗೆ ಗೊತ್ತುಂಡಿಲ್ಲ ಮಾತೆರೆಲ್ಲ ಬತ್ತಿತ್ತೆ ಅಂಚ ಅದು ಒಟ್ಟಿಗೆ ಪೂರ ಇಂಕ್ಲು ದೇವಸ್ಥಾನ ಪೋಂದುಲ್ಲ ಕೋಲದ ವೀಡಿಯೋ ಪಾಡ್ವೆ ಅಂಚಿನ ದೇವಸ್ಥಾನ ಪೋತಿನಲ್ಲ ವೀಡಿಯೋ ಪಾಡೇ ಬಂದಿತ್ತೆ ಅಂಡ ದೇವಸ್ಥಾನ ಪೂರ ಪೋತಿನ ವೀಡಿಯೋ ಹಿಂಗೆ ಪೂರ ಪಾಡ್ರೆ ಆಯ್ಜಿ ಕೆಲವು ಪಂಡ ಎಂಡ ರಡ್ಡು ಮೊಬೈಲ್ ಇತ್ತಿನೆಟ್ಟಾರ ಅರ್ಧ ಕೋಲದ ಪಾತ್ರ ಎನ್ನ ಕುಡೊಂಜಿ ಮೊಬೈಲ್ ಉಪ್ಪುನು ಬೇತೆ ಮೊಬೈಲ್ದ ಪೂರ ಕುಡೊಂಜಿಟ್ಟುಂಡು ಅಂಚದು ಐಟ್ ಪೂರ ಇಂಕ್ ನೆಟ್ ಪಾಡ್ರೆ ಆಯ್ಜಿ ಇಂಕ್ ಅಂಚದು ಯಾನು ನೆಟ್ ಎನ್ನ ಇತ್ತೆ ಯೂಸ್ ಮಲ್ಪುನ ಮೊಬೈಲ್ ಏತುಂಡು ಆತೆತ್ತ ಮಾತ್ರ ಯಾನು ವೀಡಿಯೋ ಪಾಡ್ನ್ಯಾನು ಇತ್ತೆ ದೇವಸ್ಥಾನ ಬತ್ತೆ ಬೊಕ ಪತ್ತೇರುವೆ ನಿಕಲ್ದ ದೇವಸ್ಥಾನ ಬತ್ತದು ಇತ್ತೆ ದೇವರಿಗೊಂಜಿ ಕೈ ಮುಗ್ಗ ದೇವಸ್ಥಾನಕ್ಕೆ ಹೋದ್ ಬತ್ತ ಇತ್ತೆ ಇಂಕ್ಲು ಹೂಡೆ ಬೀಚಿಗೆ ಪೋವಂದಿಲ್ಲ ಹೂಡೆ ಬೀಚ್ ಭಾರಿ ಶೋಕುಂಡು ತೂವರೆ ಮಲ್ಪೆ ಬೀಚ್ದಲ್ಲಕ ನ್ಯಾಂಡ ಅಲ್ಪದ ಇಲ್ಲಕ ಸಂತೆಗಿಂತ ಬುರದಾಲ ಇಜ್ಜಿ ಆಂಡ ಬಟ್ ಅಂಚಿ ಸೈಡ್ ಸುದೇ ಇಂಚಿ ಸೈಡ್ ಬೀಚ್ ತುಲನಿಕ್ಲೆ ತೋಜ ಬೆತ್ತೇನು ಪೋದಾರ್ಕ ಬಲಿ
ಊಡೆ ಬೀಚಿರ್ದು ಬೊಕ್ಕ ಇಂಕುಲು ಐತೆ ಮಲ್ಪೆ ಬೀಚಿಗೆ ಹೋಗೋದಿಲ್ಲ. ಮಲ್ಪೆ ಬೀಚಿಗೆ ಊಡೆ ಬೀಚಿಗೆ ಮಧ್ಯಾಹ್ನ ಬೀನಿ ಅಂಚೆ ಮಧ್ಯಾಹ್ನ ಆಗ್ಬೋದು ಅನಸ್ಪುರ ಮಲ್ತದ ಇಲ್ಲಡು ಇತ್ತೆ ಬಯ್ಯಾದನಗ ಒಂಜಿ 9:30 ಗಂಟೆ ಹೊರ್ತುಗು ಎಂಕುಲು ಮಲ್ಪೆ ಬೀಚಿಗೆ ಪೋಯ. ಮಲ್ಪೆ ಬೀಚಿಗೆ ಹೋದ ಅಲ್ತರ್ದು ಸೀವಾಕ್ ಪೋಪಿನಿ. ಸೀವಾಕ್ಡು ಪೂರ ಏನ ಪೂರ ಆಪುಂಡು ಮಿಕ್ಲೆ ತೂಲೆ ಏನವರ ಪಾಡ್ದಿತ್ತೆ ವೀಡಿಯೋ ಆಯ್ದಕ್ಕ ಇತ್ತೆದ ಆನಿ ಪಾಡ್ನ ಕತ್ತಲಾದಿತ್ತು ನಂಚಾದು ಕರೆಕ್ಟ್ ದಾಲ ತೋಜಂದಿತ್ತು ಜಲ್ಪ ಅದು ಪ್ಲೇಸ್ ಪೂರ ಕೆಲವೇರು ಮೀನು ಗಾಲ ಪಾಡುವೆರು ಅಂಚ ಅಪುರ ದಾಲ ಏನು ಪಾಡ್ದಿತ್ತೆ ಆನಿ ಕರೆಕ್ಟ್ ಫುಲ್ ದಾಲ ತೋಜದಿಜಿ ಅಂಚ ಅದು ಈನಿ ಏನು ಪೂರ ವೀಡಿಯೋ ಪಾಡುವೆ ನಿಕುಲು ತೂಲೆ.
ಮಸ್ತ್ ಇರತ್ತೆ ಸೀವಾಕ್ ಬಾರಿ ಲಾಯ್ಕೊಂಡು ಎಂಕ್ಲು ಮಲ್ಪೆ ಬೀಚ್ ದಂಚಿ ಪೋತುಜ ಸೀವಾಕ್ಗೆ ಸೀದಾ ಪೋಯಿನಿ ಇತ್ತೆ ಎಂಕ್ಲು ಇಲ್ಲ ಆವೊಪ್ಪಿನಿ. ಅಂಚನೆ ಇಂಥ ವ್ಲಾಗ್ ನಿಕಲೆಗ್ ಲೈಕ್ ಆಡಂದಿನ್ವೆ ಪ್ಲೀಸ್ ಚಾನಲ್ ಲೈಕ್ ಕಮೆಂಟ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಚಾನಲ್ ಸಪೋರ್ಟ್ ಮಲ್ಪಲೆ. ನೆಕ್ಸ್ಟ್ ವ್ಲಾಗ್ಡು ತಿಕ್ಕುವೆ ಮಾತೆರೆಗ್ಲಾ ಬಾಯ್.